Kudla is our city. Kudla Dakulu is our emotion. ನಮಸ್ಕಾರ ನಮಸ್ಕಾರ ಅಪ್ಪಗ ಅವು ನನ್ನವರೇ ಅವು ಬರ್ಯಾರ ಅಂದ ಸರ್ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಮೇಡಮ್. ನಮಸ್ಕಾರ. ಇರು ವಿಟ್ಲದಾರಂಡಲ್ಲ ಮಸ್ತ್ ಟೈಮ್ ಹಿಡಿದು ಬೊಕ್ಕ ಇಂಚಿ ಬರಂದುಲ್ಲಾರು. ಈ ಕ್ಷೇತ್ರ ಒಂದು ವರ್ಪಿನ ಫಸ್ಟ್ ಟೈಮ್ ಅಂದು ಯಾನು ಸ್ವಾಮಿ ಕೊರಗಜ್ಜನ ಕ್ಷೇತ್ರಕ್ಕೆ ಫಸ್ಟ್ ಟೈಮ್ ಬರೋಂದುಲ್ಲೆ ಅಂಡ ಮಸ್ತ್ ನಂಬೊಂದಿತ್ತೆ ನಾನು ಬರ್ರೆ ಐಜಿ ಅಂಕ್ ಸುಮಾರು ಸಲ ಬತ್ತಿತ್ತೆ. ಅಜ್ಜರ್ನ ಆಶೀರ್ವಾದ ಬೋಡತ್ತೆ ಲೆಪ್ಪಡತ್ತೆ ಯಾರು ಇನ್ನು ಯೋಗ ಬತ್ತಿಂಡು ಅಂಚ ಅದು ಒಂಜಿ ಚೂರು ಬೇಲೆಲ್ಲ ಐತೆ ನೆಂಕ್ ಮಂಗ್ಳೂರ್ಡು ಕಾಸ್ಮಿಕ್ ಎನರ್ಜಿದ ಒಂಜಿ ಕ್ಲಾಸ್ ಇತ್ತಂಡ ಅದಕ್ಕೋಸ್ಕರ ಕೊರಗಜ್ಜನ ಸ್ವಾಮಿ ಕೊರಗಜ್ಜನಾಡು ಪೋಡಂದೆ ಭಾರಿ ಒಂಜಿ ವಾರದಿ ಎನ್ನೊಂದಿತ್ತೆ ಇತ್ತೆ ಬತ್ತೆ. ಇದೊಂದು ನಂಬಿಕೆ ಎಂಚ ಶುರು ಆಂಡು ಎಂಚ ಜಾಸ್ತಿ ಆಂಡು ಪಂಡ ಎಂಕ್ಲ ಊರುಡು ಎಂಕ್ಲ ಆಜಿಯರುಡು ಪುಟ್ಟಿನತ್ತೆ ಅವಳು ಭೂತ ಕೋಲ ಎಂಕ್ಲ ದೊಡ್ಡಪ್ಪನ ಇಲ್ಲಲು ಭೂತದ ಕೋಲ ಮಾತ ಮಲ್ಪೇರು. ಸೊ ಅಂಚಾದ ಎಂಕ್ ದುಂಬುದ ಗೊತ್ತುಂಡು ದೈವ ದೇವರನ ಒಂಜಿ ಆರಾಧನೆ ಮಲ್ಪುನಕ್ಲು ನಮ್ಮಲ ಅಂಚ ಅದು ಮೂಲ ಕೊರಗಜ್ಜನ ಮಾತ ಸುಮಾರು ಪವಾಡ ಕೇಂದ್ರಯನ್ ಯಾನು ಮಾತ ದೇವರನ್ಲ ನಂಬುವೆಯನ್ ನಂಬಿಕೆ ಬೋಡು ಆತೆ ಬೊಕ್ಕ ಸುಮಾರು ಎನ್ನ ಬೇಲೆ ಮಾತ ಆತಿಂಡು ಅಂಚ ಅದು ಅವು ಎಂಕ್ಲಿಗೆ ಅನುಭವ ಆಗೋಡು ಅಪಗನ ಎಂಕ್ಲ ಪಾತಿರ್ರೆ ಸಾಧ್ಯ ಎಂಕ್ ಸುಮಾರು ಅನುಭವ ಆತಿಂಡು ಅರ್ನ ಆಶೀರ್ವಾದ ಎಂಕ್ ಏಪಲ ಉಂಡುಂದು ಗೊತ್ತಾತಿಂಡು ಅಂಚ ಅದು ದುಂಬುಡ್ದೆ ನಂಬೊಂದುಲ್ಲೆ ಇರಗೆ ಅಂಚಿನ ಒಂಜಿ ಕಾರ್ಣಿಕದ ಅನುಭವ ಆತಿನ ದಂಡಲ ಒಂಜಿ ಪನ್ನೊಲ್ಲೆ ಅಂದು ಎನ್ನ ಆ್ಯಕ್ಚುಲಿ ಯಾನು ಒವ್ಲ ಪರಕ್ಕೆ ಪನೊಂದಿಜ್ಜಂಡು ದಾಯ ಪಂಡ ಯಾನು ಸ್ವಾಮಿ ಕೊರಗಜ್ಜನ ಏನು ಕತೆ ಕೇಂದಿತ್ತೆ ಕೇನಾಗ ಹೆಂಗೆ ಏತು ಕಷ್ಟ ಬೂರ್ದೇರಿ ಎಂಕಲ್ನ ಅಜ್ಜ ಆರು ಲಾಸ್ಟಿಗೆ ಮಾಯ ಅದು ಪೋಯಿನ ಬೊಕ್ಕ ಆರಿನ ಒಂಜಿ ಪವಾಡ ಮಾತ ಕತೆನ ಯಾನು ತೂನಾಗ ಎಂಕ್ಲ ದಾದಲ ಹೆಲ್ಪ್ ಅಲ್ಪರ ಆಯ್ಜಿ ಆರೆಗ್ ಏತು ಬಂಗಡಿತ್ತೇರ ಆರು ಅಪ್ಪ ಅಮ್ಮ ಇಜ್ಜಂಡ ಆರೆಗ್ ಅವು ಮಾತ ಎನ್ನಾಗ ಹೆಂಗೆ ಪಾಪ ಅಂತ ತೋಜೊಂದಿತ್ತಂಡು ಅಂಚೆ ಏನ ಅರಡ ಪರಕ್ಕೆ ದಾದಲ ಪನ್ನೊಂದಿಜ್ಜಂಡು ಇಪ್ಪಡು ಸ್ವಾಮಿ ಎಡ್ಡೆ ಮಲ್ಪುಲೆ ಮಾತೆರೆಗ್ಲ ಕೇನೊಂದಿತ್ತೆ ಒಂಜಿ ದಿನ ವಸಂತ ರುಕ್ಮಿಣಿಂದು ಶೂಟಿಂಗ್ ಅವೊಂದಿತ್ತುಂಡು ಪಿಕ್ಚರ್ದ ಎನ್ನ ಹೊಸ ಮೊಬೈಲ್ ದೆತ್ತೊಂದು ಒಂಜಿ ವಾರ ಆತಿತ್ತುಂಡಾತೆ ಅವು ನನ್ನೆಲ್ಲ EMI ಶುರು ಆಯ್ಜಿ ಮೊಬೈಲ್ ಕಂಡಿಯರು ಇಲ್ಲಡ್ದು ಏರಂದು ಗೊತ್ತಿಜ್ಜಿ ಹೊಸ ಮೊಬೈಲ್ ಭಾರಿ ಬಂಗೊಡ್ದೆತ್ತಿತ್ತೆ ಅವಾಗ ಎನ್ನ ಫ್ರೆಂಡ್ ಬಂಡಲು ಇಲ್ಲ ನೀನು ಕೊರಗಜ್ಜನ್ಗೆ ನೀವು ಹರಕೆ ಹೊರಿ ಖಂಡಿತ ಸಿಗುತ್ತೆ ಅಂದು ಯಾನು ಬಂಡೆ ಅತ್ತು ಮೊಬೈಲ್ ಕಂಡನೆ ಏರೋ ಪಾಪ ಕೊರಗಜ್ಜೆ ಇಂಚ ಕೊರಗೆರ ಸಾಧ್ಯ ಅಂದು ಅತ್ತು ಇರೊಂಜಿ ಪಂಡ್ಲೆ ಇರೆಗೆ ಪವಾಡಾಡ್ದು ತಿಕ್ಕೊಂಡು ಈರೆನ EMI ನೆಕ್ಸ್ಟ್ ಮಂತ್ ಅತ್ತೆ ಇರೆಗೆ ಕೊರ್ಪೇರು ಕೊರಗಜ್ಜ ಪಂಡದು ಪಂಡೇರು ಯಾನು ಬುಕ್ಕ ಎಣ್ಣೆ ಅಂದ ಅಪಗ ತುಕ ಕೊರಗಜ್ಜನ ಒಲಂಡ ಮೊಬೈಲ್ ಇತ್ತಿಂಡ ಕೊರ್ಲೆ ಎಂಕಂದು ಬುಕ್ಕ ಯಾನು ಬತ್ತೆ ಸ್ಟೇಷನ್ ದೊಂಡಿ ಕಂಪ್ಲೇಂಟ್ ಕೊಡ್ತು ಹಳೆಬೀಡು ಸ್ಟೇಷನ್ಗೂ ಯಾನು ಬತ್ತೆ ಒಂಜಿ ತಿಂಗಳು ಒಂಜಿ ಇನ್ಸ್ಟಾಲ್ಮೆಂಟ್ ಕಟ್ಟದೆ ಆತ EMI ಎಂಕ್ ಫೋನ್ ಮಲ್ತೇರು ಹಳೆಬೀಡು ಪೊಲೀಸ್ ಸ್ಟೇಷನ್ ಹಿಡ್ದು ಇರ್ನ ಮೊಬೈಲ್ ತಿಕ್ಕೊಂಡು ಹೊಸ ಮೊಬೈಲ್ ಎಂಚ ಓದಿತ್ತಂಡು ಅಂಚನೆ ಉಂಡು ಬತ್ತದು ಕೊನತು ಪೋಲೆ ಎಂದು ಎಂಕ್ ನಂಬೇರನೇ ಐಜಿ ದಾಯ ಪಂಡ ಅವು ಮಂಗ್ಳೂರು ಇತ್ತಂಡಿಗೆ ಫೋನ್ ಯಾರೋ ಅಂಗಡಿಗೆ ಮಾರ್ದೇರು ಐನು ಚಿಕ್ಕಮಂಗ್ಳೂರು ಐಟ್ ಅವು ಮಂಗ್ಳೂರಿಗೆ ಬತ್ತಿಂಡು ಮುಲ್ತು ಬೊಕ್ಕ ಹಳೆಬೀಡು ಸ್ಟೇಷನ್ ಪೋಂಡು ಹೊಸ ಮೊಬೈಲ್ ಏನು ಪಂಡೆತ ಸ್ವಾಮಿ ಕೊರಗಜ್ಜ ಒಂಜಿ ಇಂಗ್ಲ ಬಂಗ ಬತ್ತಿನ ದುಡ್ಡನ್ನು ಅಂಚನೆ ಕೊರಿಯರು ಒಂಜಿ ಬಕೊಂಜಿ ಎನ್ನ ಫ್ರೆಂಡು ಕೊರಿ ಉಳ್ಳೇರು ಆರು ಎಂಕ್ ಆ್ಯಕ್ಚುಲಿ ಕಾರು ಸುಮಾರು ಈ ದೃಷ್ಟಿ ದಾದಂದು ಎಂಕ್ ಗೊತ್ತಿಜ್ಜಿ ಒಂಜಿ ನೆಗೆಟಿವ್ ಎನರ್ಜಿ ದಾದನೋ ಒಂಜಿ ದೇಹಡ್ ಇತ್ತುಂಡು ಕಾರು ಬರಲೆ ಸೊ ಶಶಿಕರ್ ಪಾತೂರ ಸರ್ ಅಂದುಳ್ಳೇರತ್ತೆ ಆರು ಒಂಜಿ ಆರೊಂಜಿ ಪ್ರಸಾದ ಕೊಂಡದ್ದು ಬತ್ತಿತ್ತೇರು ಅಪಗ ಎಂಕೊಂಜಿ ಅನುಭವ ಅಂಡ್ ಪಂಡ ಆರು ಶಿವರಾಜ್ ಕುಮಾರ್ ಸರ್ನ ಫ್ಯಾನ್ ಆರು
ಆರು ಅರೆಗೆ ಎಡ್ಡೆ ಅವಡಂದು ಕೊರಗಜ್ಜನ ಹಿಂದೆಡು ಸನ್ನಿಧಿಡು ಬತ್ತದು ಪರಕ್ಕೆ ಬಂದಿತ್ತೆರಿಗೆ ಅರೆಗೆ ಕಮ್ಮಿ ಆಯ್ಬೇಕು ಆರು ಐನ ಪರಕ್ಕೆನ ತೀರ್ಸಾತು ಐನ ಪ್ರಸಾದನ ಆರು ಏರೆ ಕೊರ್ಪು ನನ್ನ ಅಂದು ಯೋಚನೆ ಮಲ್ಪನಾಗ ಯಾನು ರಪ್ಪ ಅಂದು ನೆನಪಾಯ ಅರೆಗೆ ಸೊ ಅಂಚೆ ಅದು ಯಾರು ಎಂಗೆ ಫೋನ್ ಮಲ್ತಾರೆ ಓಲುಲ್ಲರಂದು ಯಾನು ಆ್ಯಕ್ಟಿಂಗ್ ಕ್ಲಾಸ್ ಮಲ್ತೊಂದಿತ್ತೆ ಯಾನು ಮೂಲುಲ್ಲೆ ಸರ್ ಪಂಡೆ ಇಜ್ಜಿ ಇರು ನಂಬೋರತ್ತೆ ಮಸ್ತ್ ದೇವೇರನ್ನು ಇರೆಗೆ ಯಾನು ಪ್ರಸಾದ ಕೊರಪೆ ಅಂದು ಶಶಿಕರ ಪಾತುರ ಸರ್ ಪಂಡೇರು ಎಂಕ್ಲ ಖುಷಿ ಅಂಡು ಒಂದು ಪ್ರಸಾದ ಎಣ್ಣ ಮುಟ್ಟ ಬರೋಂದುಂಡ ವಾ ಒಂದು ಮಸ್ತ್ ಖುಷಿ ಅಂಡು ಎಂಗೆ ಕಾರು ಬೆಣ್ಣೆ ಮಸ್ತ್ ಒಂದು 2 ತಿಂಗಳು ದಿಂಚಿ ವರ್ಕೌಟ್ ಮಲ್ಪರ ಆಪುಜಿ ಕಾರ್ ದಾದಲೋ ಒಂಜಿ ಪತ್ತಿ ಲೆಕ್ಕದ ಅರ್ಥಾಪುಜಿ ಎಂಗೆ ಪನ್ನೆರ ಅವೊಂದಿಜ್ಜಿ ಬೊಕ್ಕ ಯಾನು ಆಸರಿಯಿಂದ ಬತ್ತೇರು ಪ್ರಸಾದ ಕೊರ್ರಿಯರು ಜಸ್ಟ್ ನಿಕ್ಲು ನಂಬುವರ ಇಜ್ಜಿ ಅಂಕ ಗೊತ್ತಿಜ್ಜಿ ನಂಬು ನಕ್ಲಿಗೆ ಮಾತಾ ಗೊತ್ತುಂಡು ಇಂಚ ತಿನ್ನೋಂದೈತೆ ಚಕ್ಕುಲಿ ಮೂಜಿನೇ ಚಕ್ಕುಲಿ ತಿಂದೆ ಒಂದು ಸೆಕೆಂಡ್ ಇಂಚ ಅಂಡೆಂಕ್ ದಾದ ಅಂಡಂದು ತೂಂಡ ಕಾರದ ನೆನಪಂಡು ಕಾರಡು ಈತಲ ಬೇನೆ ಇಜ್ಜಿ ಕಾರು ಎಂಚ ದುಂಬು ಇತ್ತು ಅಂಚನೆ ಅಂಡು ಎಂಕು ಒಂಜಿ ಏತು ಖುಷಿಯ ನೋಡ ಕಣ್ಣ ನೀರು ಬತ್ತಂಡೆಂಕ್ ಆರೆಗ್ಲ ಮನಸ್ಸಿಡು ಥ್ಯಾಂಕ್ಸ್ ಪಂಡ ಎಡ್ಡೆ ಒಡ ಆರೆಗಂದು ದಯವಂಡ ಎಂಕ್ ಪ್ರಸಾದ ಕೊರಿಯರತ್ತೆ ಬೊಕ ಎನ್ನ ಕಾರು ಸರಿಪೋಂಡು ದಾದ ಆತಂದೊಂದು ದೇವರಿಗೆ ಗೊತ್ತಿಜ್ಜಿ ಆತಲ ಒಂಜಿ ಭಂಗ ಬರೊಂದಿತ್ತೆ ನಾನು ವರ್ಕೌಟ್ ಮಲ್ತಂದೆ ಸುಮಾರು ಒಂಜಿ ದಾದಲ ಪತ್ತಿಲೆ ಕಾತಿತ್ತಂಡು ಚಕ್ಕಲಿ ತಿಂದಿಬೋಕ ರಪ್ಪಂದು ದಾದನ ಒಂಜಿ ಮಹಿಮೆ ಅಂಡು ಅಯ್ಯಾನು ಪೋವಡೆ ಪಂದು ರಡ್ಡು ಬೇಲೆ ಅಂಡತೆ ಅಂಚ ಇನಿ ಎಂಚನ ಒಂಜಿ ಸ್ಟ್ರೈಕ್ ಇತ್ತಂಡಿನಿ ಅಂದು ಬಂದಿತ್ತಂಡಿನಿ ದಕ್ಷಿಣ ಕನ್ನಡ ಆಂಡಲ ಯಾನು ಆಜಿ ಗಂಟೆ ಹಿಡ್ದು ಬುಕ್ಕ ಬಿಡ್ಪೇರತ್ತೆ ಬೊಕ ಬತ್ತದು ಫಾಸ್ಟ್ ಅದು ಬತ್ತದು ದರ್ಶನ ಮಲ್ತೆ ಸುಮಾರು ಪವಾಡ ನಡ್ತೊಂದು ಇಪ್ಪುಂಡು ಮಸ್ತ್ ಬರಕ್ಕೆ ಮಂಡ್ರೆ ಬೇಜಾರಾಗ್ತುಂಡು ದಯ ಪಂಡ ಎಂಕ್ ಒಂಜಿ ಅಂಚನೆ ಎಂಕ್ಲ ದೇವರಿಗೆ ಮಸ್ತ್ ದಾದ ಮಲ್ಪುಜಿ ಅತ್ತೆ ಕೇಂದ್ರೆಲ್ಲ ಒಂಜಿ ತರ ಆಪುಂಡು ಎಂಕ್ ಆಂಡಲ ಇನಿ ಲೆತ್ತೇರತ್ತೆ ಎಂಕ್ ಭಾರಿ ಖುಷಿ ಆಂಡ್ ಐ ಆಮ್ ಹ್ಯಾಪಿ ಮಸ್ತ್ ಸಂತೋಷಡುಲ್ಲೆ ಬ್ಯಾಂಗ್ಳೂರ್ ಹೋದು ಏತ್ ಟೈಮ್ ಆಂಡ್ ಊರ್ದ ಕಾಂಟ್ಯಾಕ್ಟ್ ಎಂಚೊಂಡಿರಿ ಊರ್ದ ಕಾಂಟ್ಯಾಕ್ಟ್ ಪಂಡ ಅಕ್ಕನಕ್ಲಿ ಮಾತ ಮೂಲೆ ಇಪ್ಪುನಿ ಎನ್ನ ಅಕ್ಕ ಒಂಜಿ ಕನ್ಯಾನಡುಲ್ಲೇರು ಪಂಡ ಒಡಿಯೋರುಡು ನನ್ನೊರ್ತಿ ಸುಳ್ಳ್ಯಡುಲ್ಲೇರು ಬೊಕ್ಕೋರ್ತಿ ಮಡಿಕೇರುಡುಲ್ಲೇರು ಊರಿಗೆ ಬರೋಂದಿಪ್ಪೆ ಯಾನು ತೊಂದರೆ ಇಜ್ಜಿ ಪಂಡ ಬರೋಡೆ ಅತ್ತೆ ಊರಿಗೆ ಅಪಗಪಗ ಅಂಡಲ ಒಂಜಿ ಟೈಟ್ ಶೆಡ್ಯೂಲ್ಡ್ ಬೇಲೆಡ ಆಪುಜಿ ಬರೋಂದಿಪ್ಪೆ ಎಂಕ್ಲ ಕೊಂಕಣಿ ಆಂಡಲ ಏನು ತುಳು ಒಂದು ಈತ ಪಾತೆರ್ವೆ ಹೊಸ ಪಿಕ್ಚರ್ ರಿಲೀಸ್ ಉಂಡು ಹೊಸ ಪಿಕ್ಚರ್ ಈತ ಪಿದಾಯಿ ಎಲ್ಲಂಜಿ 9 ತಾರೀಕಿಗೆ ಮಂಗಳೂರು ರಿಲೀಸ್ ಆವೊಂದುಂಡು ಮಾತಾಡಲ್ಲ ತೂಲೆ ಎಡ್ಡೆ ಪಿಕ್ಚರ್ ಸಂತೋಷ್ ಮಾಡ ಸರ್ ನ್ಯಾಷನಲ್ ಡೈರೆಕ್ಟರ್ ಆರು ಜಿಟಿಗೆ ಮಲ್ತೊಂದು ಅರೆಗೆ ನ್ಯಾಷನಲ್ ಅವಾರ್ಡ್ ಬತ್ತಿತ್ತುಂಡು ಐನು ನಿಕ್ಲು ಮಾತಾ ತೂವೋಡು 9 ತಾರೀಕಿಗೆ ಪಿದಾಯಿ ಮೂವಿ ರಿಲೀಸ್ ಆವೊಂದುಂಡು ಥಿಯೇಟರ್ಗೆ ಪ್ಲೀಸ್ ಬಲೆ ತೂಲೆ ಎಡ್ಡೆ ಪಿಕ್ಚರ್. ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇಡ್ದ ತಿನ್ನ ಕುಸಲ್ದಾರಸೆ ಒಂಜಿ ಚಾನಲ್ ದಯ ಪನ್ನಾಗ ಕುಡ್ಲದಕ್ಕುಲು ಪಂಡಿಗೆ ಕುಡ್ಲಡಿದ್ನಾಗಲೇ ಕುಡ್ಲದಕ್ಕುಲು ಪಂಡ ಗೊತ್ತಾಪು ಪಿದಾಯಿ ಬೈ ಇವಾಗ ಕುಡ್ಲದಕ್ಕುಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರುಳ ಚಾನಲ್ ಯೂಟ್ಯೂಬ್ ಮಾತ ಬೈದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಪನ್ನಾಗ ನೆಟ್ ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಎಂಜಿನ ಮಂದು ಮೂಲೆ ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುಡ್ದು ಬ್ಯಾಂಗ್ಳೂರು ಅವಾರ್ಡು ಅತ್ತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಆ್ಯಂಡ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರಂದ ಅಕಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ಪೇರೇಟ್ ಐನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಪೇರು ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಕಲು ನಮಸ್ತೆ. So hi, enna budar sanidhya. Kudla is our city. Kuddadagulu is our emotion. Kudla is our city. Kudladakulu is our emotion. Kudladakulu channel ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಕುಡ್ಲದ ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ. ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲನ ಅದ್ವಿತಿ ಶೆಟ್ಟಿ ಯಾನ ನಿಕ್ಲನ ಅಶ್ವಿತಿ ಶೆಟ್ಟಿ. ಕುಡ್ಲ ಇಸ್ ಆರ್ ಸಿಟಿ. ಕುಡ್ಲದಕಲು ಇಸ್ ಆರ್ ಇಮೋಷನ್. ಕುಡ್ಲದಕಲು ಚಾನಲ್ನು ಸಬ್ಸ್ಕ್ರೈಬ್ ಮಾಡ್ಪುನ ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್. ಥ್ಯಾಂಕ್ ಯು. Kudla is our city. Kudladakulu is our emotion.